ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1/12/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ನಿಖಿಲಿಗ್ ರಾಜಯೋಗನು ಕಲ್ಪೆರ ಯೋಗೇಶ್ವರ ಬಾಬಾ ಬೈದೆರು. ಈ ಯೋಗೊರ್ದೆ ನಿಖುಲು ವಿಕರ್ಮಾಜಿತಾದ ಭವಿಷ್ಯಡು ವಿಶ್ವದ ಮಹಾರಾಜ ಮಹಾರಾಣಿ ಅಪರು. ಪ್ರಶ್ನೆ: ವಿಕರ್ಮರ್ದು ದೂರ ಆಯರಗೋಸ್ಕರ ವಾ ಪ್ರತಿಜ್ಞೆಯನ್ನು ನೆನಪುದಿ ಓಡಾಪುಂಡು. ಉತ್ತರ: ಎನ್ನಾರು ಒರಿ ಶಿವಬಾಬನ ಹೊರತು ಬೇತೆ ಏರ್ಲಾ ಇಜ್ಜಿ ಒರಿ ಬಾಬನ ಜೊತೆ ಸತ್ಯ ಆತ್ಮೀಯ ಪ್ರೀತಿನ ದೀವನೊಡಾಪುಂಡು. ಈ ಪ್ರತಿಜ್ಞೆ ನೆನಪುಪ್ಪುನಗ ಮಾಯೆ ದೇಹಾಭಿಮಾನಡು ಕಂತದು ಉಲ್ಟಾ ಕರ್ಮನು ಮಲ್ಪುಂಡು. ಬಾಬಾ ಮಾಲೀಕ ಆದುಲ್ಲೆರು. ಅರೇನು ನೆನಪು ಮಲ್ತದು ಮಾಯದ ಜೊತೆ ಯುದ್ಧ ಮಲ್ಪನಗ ಸೋಲು ಆಪುಜಿ. ಪ್ರಶ್ನೆ: ಬಾಬಾಗ ತನ್ನ ಜೋಕುಲ್ನ ಪ್ರತಿ ವಾ ಒಂಜಿ ಆಶೆ ಉಂಡು. ಉತ್ತರ: ಎಂಚ ಲೌಕಿಕ ಬಾಬಾಗ ತನ್ನ ಜೋಕುಲಿನ ಸರಿಯಾದ ಓದೌಡು ಪಂದು ಇಷ್ಟ ಒಪ್ಪುಂಡು. ಅಂಚನೆ ಬೇಹದ್ದದ ಬಾಬಾ ತನ್ನ ಜೋಕುಲಿನ ಸ್ವರ್ಗದ ಪರಿಸ್ಥಿತಿಯದು ಮಲ್ಪೊಡು ಪಂದು ಆಸೆ ಉಂಡು. ಜೋಕುಲು ಕೇವಲ ಎನ್ನ ಶ್ರೀಮತದ ಲೆಕ್ಕ ನಡಪುನಗ ಶ್ರೇಷ್ಠ ಆದ ಬಿಡ್ಪೇರು. ಗೀತೆ: ಅದೃಷ್ಟನು ಬೆಳಗಿಸೊಂದು ಬೈದೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಹೊಸ ಅದೃಷ್ಟನು ಮಲ್ಪೆರಗೋಸ್ಕರ ಇಡೆಗೆ ಬೈದರು ಪಂದು ತೆರಿಯೊಂದರು. ಏರ್ನ ಕೈತಲು ಬೈದರು? ಯೋಗೇಶ್ವರನ ಕೈತಲು, ಈಶ್ವರನ ಕೈತಲು ಬೈದರು. ಇಂದಕ್ಕೆ ರಾಜಯೋಗ ಪಂದು ಪನ್ಪೇರು. ಈಶ್ವರನೇ ಯೋಗನು ಕಲ್ಪದು ಕೊರ್ಪೇರು. ವಾಯೋಗ ಹಠಯೋಗ ಮಸ್ತ್ ಪ್ರಕಾರ ಉಂಡು. ಇಂದು ಶಾರೀರಿಕ ಯೋಗತ್ತು ಅಂಡ ಸನ್ಯಾಸಿನಲ್ನ ತತ್ವಯೋಗ ಬ್ರಹ್ಮ ಮಹಾತತ್ವಯೋಗವಾದುಂಡು. ಇಂದು ಈಶ್ವರೇ ಕಲ್ಪದ ಕೊರ್ಪುಜೇರು. ಪರಂಪಿತ ಪರಮಾತ್ಮ ನಂಕ್ ಕಲ್ಪದ ಸುರುತ್ತ ರೀತಿ ನಿಖಿಲೆಗ್ ರಾಜಯೋಗನು ಕಲ್ಪದಿತ್ತೇರು ಪಂದ ನಿಖಿಲೆಗ್ ತಿಳಿದನು. ಸನ್ಯಾಸಿಲು ಏಪಲ ಈ ರೀತಿ ಪನ್ಪುಜೇರು. ಈ ಯೋಗನು ಕಲ್ಪದ ಸುರುಕು ಕಲ್ಪದೇರು ಇತ್ತೆಲ ಸಹ ಕಲ್ಪ ಒಂದುಲ್ಲೇರು. ಆ ಹಠಯೋಗಿಲು ರಾಜಯೋಗನು ಕಲ್ಪೆರ ಸಾಧ್ಯಜ್ಜಿ ಪಂದನಿಕಲು ಜೋಕುಲು ಪನೊಲಿ. ನಮಕ್ ಕಲ್ಪವನಂಚಿನಾರು ಶಿವಬಾಬಾದುಲ್ಲೇರು. ಅರೆಗ್ ಯೋಗೇಶ್ವರ ಪಂದು ಪನ್ಪೇರು. ಆಂಡ ಮನುಷ್ಯರು ಮರೆತದು ಕೃಷ್ಣನು ಯೋಗೇಶ್ವರ ಪಂದು ಪನ್ಪೇರು. ಆಂಡ ಕೃಷ್ಣ ಸತ್ಯೋಗತ ರಾಜಕುಮಾರ ಆದುಲ್ಲೆ ಅಲ್ಪ ಯೋಗದ ವಿಚಾರ ಇಜ್ಜಿ ಇಂದು ಮಸ್ತ್ ಎಡ್ಡ ವಿಷಯವಾದುಂಡು. ತಿರುಪತಿ ಕೊರ್ಪುನ ರೀತಿನ ಸಹ ಕಲ್ತೊನೊಲಿ. ಯುಕ್ತಿರ್ದು ತೆರಿಪದು ಕೊರ್ಲೆ ನಿಖಿಲ್ನ ಆಧಾರ ಯೋಗದ ಮಿತ್ತುಂಡು. ಏತು ನೆನಪುನು ಮಲ್ಪರು ಆತ ವಿಕರ್ಮಾಜೀತ ಅಪರು. ಭಾರತದ ಪ್ರಾಚೀನ ಯೋಗ ಪಂದು ಮಸ್ತ್ ಗಾಯನ ಮಲ್ಪೇರು. ಈ ರಾಜಯೋಗನು ಪರಂಪಿತ ಪರಮಾತ್ಮನ ಬುಂಡ ಬೇತೆ ಏರ್ಲ ಕಲ್ಪೆರ ಸಾಧ್ಯಜ್ಜಿ. ಆಯ್ನೆರ್ದವರ ಬೇರ್ನ ಪುದರ್ ಯೋಗೇಶ್ವರ ಆದುಂಡು. ಈಶ್ವರನೇ ರಾಜಯೋಗನು ಕಲ್ಪವೇರು. ಏರೆಗೋಸ್ಕರ ರಾಜಯೋಗನು ಕಲ್ಪವೇರು? ಭಾರತಗೂ ರಾಜ್ಯ ಪದವಿನ ಕೊರ್ಪೇರ್ದಾನೆ ಹೆಜ್ಜೆ. ಕೇವಲ ಭಾರತದ ಪಾತಿರತ್ತು ನಿಖುಲು ಜೋಕ್ಲಿನ ಇಡೀ ವಿಶ್ವದ ಮಾಲೀಕಾದ ಮಲ್ಪೆರೆಗೋಸ್ಕರ ರಾಜಯೋಗನು ಕಲ್ಪೊಂದುಲ್ಲೇರು. ಇಂದುವೇ ಗುರಿ ಉದ್ದೇಶ ಸರಿಯಾದುಂಡು. ಭಲೆ ಕೆಲವೆರು ರಾಜ್ಯ ಭಾರನು ಕೆಲವು ಭಾಗದ ಮಿತ್ತು ಮಲ್ಪೇರು, ವಿಶ್ವದ ಮಿತ್ತು ಮಲ್ಪುಜೇರು. ಅಂಡ ವಿಶ್ವದ ಮಾಲೀಕ ಪಂದು ಪನ್ಪುಜೇರು. ಹೊಸ ಪ್ರಪಂಚಗೋಸ್ಕರ ನಮ್ಮ ಅದೃಷ್ಟನು ಬೆಳಗಿಸೊಂದು ಬೈದ ಪಂದು ನಿಖಿಲಿಗ್ ತೆರಿದನು. ಅಪಗ ಇಡೀ ವಿಶ್ವ ಹೊಸದಾದುಪ್ಪುಂಡು. ಭಾರತ ರಾಜಧಾನಿ ಆಪುಂಡು. ನಿಖಿಲ್ನ ವಿಶ್ವಡು ರಾಜಧಾನಿ ದೆಹಲಿ ಆದುಪ್ಪುಂಡು. ಐಕ್ ಪರಿಸ್ಥಾನ ಪಂದು ಗಾಯನ ಮಲ್ಪೇರು. ನಿಖಿಲು ಜ್ಞಾನದ ಪರಿಕುಳು ಆದುಲ್ಲರು. ಜ್ಞಾನ ಸಾಗರಡ ಮುರ್ಕುದು ಮನುಷ್ಯರದು ಬದಲಾದ ಸ್ವರ್ಗದ ದೇವತೆ ಅಪರು. ಇನ್ನು ಮಾನಸ ಸರೋವರವಾದುಂಡತ್ತೆ. ಅಲ್ಪ ಸ್ನಾನ ಮಲ್ಪುನಿರ್ದವರ ಮನುಷ್ಯರು ದೇವತೆಯ ಪೇರು ಪಂದು ಪನ್ಪೇರು. ಮುಲ್ಪನಿಕುಲು ಸ್ವರ್ಗದ ದೇವತೆಯರಿಗೋಸ್ಕರ ಬೈದರು. ಮುಲ್ಪನಿಕುಲು ರಾಜ್ಯ ಪದವಿನು ದೇತೊನೊಂದುಲ್ಲರು. ನಿಖಿಲ್ನ ಕೈತಲು ಆಭರಣಗಳು ಇಂಚಿನವು ಮಸ್ತುಂಡು. ಎಂಕುಲು ರಾಜಯೋಗನು ಕಲ್ತೊಂದುಲ್ಲ. ಕಲ್ತದು ಎಂಕುಲು ಭವಿಷ್ಯದ ಮಹಾರಾಜ ಮಹಾರಾಣಿ ಒಂದುಲ್ಲ ಪಂದು ಪನ್ಪೇರು. ಅಂಡ ಎಡ್ಡೆ ಶ್ರೀಮತದ ಲೆಕ್ಕ ನಡತುಂಡ ಸಾಧ್ಯ. ಪ್ರಜೆಕ್ಲೆಡ್ ಪೋಪು ನಿರ್ಧಾರಲ ಸಹ ದೇವತೆಯ ಪಂದು ತೆರಿಯೊನೊಡ್ಚಿ. ಶ್ರೀಮತದ ಲೆಕ್ಕ ದೈವಿ ಗುಣನು ಧಾರಣೆ ಮಲ್ಪಲೆ. ಲೌಕಿಕೊಡು ಅಪ್ಪಗ ತನ್ನ ಜೋಕ್ಲೆನ ಸರಿಯಾದ ಓದೋಡು ಪಂದು ಮೋಹಪ್ಪುಂಡು.
ಮುಲ್ಪ ನಿಕುಲು ಜೋಕ್ಲೆನು ಸ್ವರ್ಗದ ಮಾಲಿಕಾದ ಮಲ್ಪ ಪಂದು ಬಾಬಾ ಪನ್ಪೇರು. ಶ್ರೀಮತದ ಲೆಕ್ಕ ಏತು ನಡಪುರು ಆತು ಶ್ರೇಷ್ಠ ಅದು ಬಿಡ್ಪಾರು. ಸಾಹುಕಾರರಿಗೆ ಕೇನೆರ ಸಮಯ ಉಪ್ಪುಜಿ ಆಂಡ ಬಡವರಿಗೆ ಸಮಯ ಉಪ್ಪುನು. ನಿಕುಲು ಜೋಕ್ಲೆಗ್ ಉಪ್ಪುನ ಸಮಯ ಏರಿಗಲ ಹೆಚ್ಚಿ ಅಕಲಿಗೆ ವ್ಯರ್ಥ ಜಾಸ್ತಿ ಆದುಂಡು. ಆಯ್ನೆದವರ ಯೋಗ ಮಲ್ಪೆರೆ ಸಾಧ್ಯ ಹೆಚ್ಚಿ. ಯಾನ್ ಏರ್ನ ರಥದ ಸೇವೆ ಮಲ್ತೊಂದುಲ್ಲೆ ಪಂದು ನಿಕಲಿಗೆ ತಿರಿದಿನೆ ಪಂದು ಒಂಜಿ ಬಾಲ್ಯದ ಕೈತಲ್ಲಿ ಕೇಂದಿರು. ಯಾನ್ ಇಂಚಿನಕಲ್ನ ಕುದುರೆನು ಸಂಭಾಲನೆ ಮಲ್ತೊಂದುಲ್ಲೆ ಪಂದು ಕುದುರೆನು ಸಂಭಾಲನೆ ಮಲ್ಪೊನ ಅಂಚಿನಕಲು ತೆರಿಯನು ಇರು. ಇಂದು ಏರ್ನ ರಥವಾದುಂಡು ಒಂದು ನಿಕಲಿಗೆ ತಿರಿದಿದೆ. ಒಂಜಿ ವೇಳೆ ಶಿವಬಾಬನ ನೆನಪಿತ್ತಿದ್ದು ಈ ರಥದ ಸೇವೆ ಮಲ್ಪನಾಗ ನಿಕುಲು ಜೋಕುಲು ಬೇತಕ್ಲೇರ್ದಲ ಎಡ್ಡ ಪದವಿಯನ್ನು ಪಡೆಯೊಂದುಪ್ಪಾರು. ಇಂದು ರಥವಾದುಂಡು ಆಂಡ ನಿಕುಲು ಶಿವಬಾಬನೇ ನೆನಪು ಮಲ್ಪೋಡು. ಬೇರೆ ನೆನಪಿಪ್ಪುನಗ ಜೀವನದ ಧೋನಿ ಪಾರಾಪುಂಡು. ಬಾಬಾ ರಾಜಯೋಗನು ಒಲ್ಪಗು ಪಾಯರೆಗೋಸ್ಕರ ಕಲ್ಪೊಂದುಲ್ಲೇರು. ಭವಿಷ್ಯದ ಹೊಸ ಪ್ರಪಂಚಗೋಸ್ಕರ ಸಂಗಮೆಗೊಟ್ಟು ಕಲ್ಪೊಂದುಲ್ಲೇರು. ಕೃಷ್ಣ ರಾಜಯೋಗನು ಕಲ್ಪರೆ ಎಂಚ ಸಾಧ್ಯ. ಆಯೆ ಸತ್ಯಯುಗತ ರಾಜ ಪದವಿಡುಲ್ಲೆ ಆಂಡ ಆ ರಾಜ್ಯ ಪದವಿನು ಏರು ಸ್ಥಾಪನೆ ಮಲ್ತೇರು. ಪ್ರಾಚೀನ ದೇವಿ ದೇವತೆలను ಈ ರೀತಿ ಏರು ಮಲ್ತೇರು. ರಾಜಯೋಗನು ಏರು ಕಲ್ಪಯರು ಅಕುಲು ಕೃಷ್ಣನ ಪುದರ್ನು ತೆತೊನುವೆರು. ಆಂಡ ಯಾನ್ ನಿಕುಲು ಜೋಕುಲಿಗಿತ್ತ ಕಲ್ಪೊಂದುಲ್ಲೆ ಪಂದು ಬಾಬಾ ಪನ್ಪೇರು. ನಿಕುಲು ಭವಿಷ್ಯದ ಹೊಸ ಪ್ರಪಂಚಡು ಶ್ರೇಷ್ಠ ಪದವಿಯನ್ನು ಪಡೆಯರಿಗೋಸ್ಕರ ಅದೃಷ್ಟನು ಬೆಳಗಿಸುವ ಒಂದು ಬೈದರು. ಏನನ್ನು ಒರಿಯನೆ ನೆನಪು ಮಲ್ಪನಾಗ ಪವಿತ್ರ ಪ್ರಪಂಚದ ಮಾಲೀಕರಾದು ಬಿಟ್ಪಾರು. ಬೇತೆ ವಾ ಉಪಾಯಲ ಇಜ್ಜಿ ಪಂದು ಬಾಬಾ ಪನ್ಪೇರು. ಒಂಜಿ ಕಡೆ ಪತಿತ ಪಾವನ ಬಾಬನು ಬಲೆ ಪಂದು ನೆನಪು ಮಲ್ಪೇರು. ನನೊಂಜಿ ಕಡೆ ಪತಿತ ಪಾವನೆ ಪಂದು ನೀರಿಗೆ ಪನ್ಪೇರು. ಪಾತೆರ ಮಸ್ತ್ ಎಲ್ಲಿಯಾದಿತ್ತಂದಲ ಏತೊಂಜಿ ತಪ್ಪುನು ಮಲ್ಪೇರು. ದಯಪಂಡ ಮನುಷ್ಯರ್ನ ಕಣ್ಣು ಓಪನ್ ಆವಡಾಪುನು. ಬಾಬನೆ ಬತ್ತದು ಯಾನ್ ಪತಿತ ಪಾವನಾದುಲ್ಲೆ ಪಂದು ತೆರಿಪದು ಕೊರ್ಪೇರು. ಯಾನೆ ನಿಕಲಿಗೆ ಜ್ಞಾನಸಾಗರ ಜ್ಞಾನ ಸ್ನಾನ ಮಲ್ತದು ಪಾವನಾದು ಮಲ್ಪೆ. ಇಂದು ಪತಿತ ಪ್ರಪಂಚವಾದುಂಡು. ಮುಲ್ಪ ಸನ್ಯಾಸಿಲು ಮಸ್ತು ಪ್ರಕಾರದ ಯೋಗನು ಕಲ್ಪವೇರು. ಆಂಡ ರಾಜಯೋಗನು ಕಲ್ಪವನಂಚಿನಾರು ಯಾನ್ ಒರಿಯೇ ಆದುಲ್ಲೆ. ಪರಮಪಿತ ಪರಮಾತ್ಮಗ ಪತಿತ ಪಾವನ ಪಂದು ಪನ್ಪೇರು. ಅರೇನು ಏತೊಂಜಿ ನೆನಪು ಮಲ್ಪೊಡಾಪುಂಡು. ಕೂಡ ನಡವಳಿಕೆಲ ಸಹ ಎಡ್ಡೆಪ್ಪೊಡು. ಅಪಗ ನಮನೆ 14 ಕಲ ಸಂಪೂರ್ಣಾದುಪ್ಪ ವನಸು ತಿಂಡಿಲ ಸಹ ಶುದ್ಧವಾದುಪ್ಪುಂಡು. ಐನು ಕೆಲವರು ತಕ್ಷಣ ಧಾರಣೆ ಮಲ್ಪೇರು. ಸೆಕೆಂಡ್ ಜೀವನ್ಮುಕ್ತಿ ಪಂದು ಗಾಯನ ಮಲ್ಪೇರು. ಇಂದು ಒರಿ ಜನಕನ ಪಾತೆರತ್ತು ಆಂಡ ಉದಾಹರಣೆನು ಒರಿಯಗು ಕೊರ್ತೇರು. ದ್ರೌಪದಿಲ ಸಹ ಒರ್ತಿಯತ್ತು ಆಂಡ ಮಾತೆರ್ನ ಮಿತ್ತುಲ ಗೌರವನು ದಿಯೋಣುವೆರು. ಸ್ತ್ರೀ ಪುರುಷ ರಜ್ಜಲ್ಲ ಪತಿತಾಪುನೆರ್ದವರ ತಪ್ಪಿಸವೇರು. ಗೀತೆಡು ಕೃಷ್ಣನ ಪುದರ್ನು ಬರೆತೇರು. ಈ ಸಮಯಡು ನಿಕುಲು ಜೋಕುಲು ದಾದೆನ್ನು ಮಲ್ಪರು ಅವು ಭಕ್ತಿಡು ಸ್ಮಾರಕವಾದುಂಡು. ಶಿವಬಾಬನ ಇನಿ ಏತೊಂಜಿ ಮಲ್ಲ ಮಂದಿರೊಂಡು. ಏರು ಸರ್ವಿಸ್ ಮಲ್ಪೆರ ಅಕಲ್ನ ಪುದರ್ ಪ್ರಸಿದ್ಧಿಯಾದಪ್ಪುಂಡು. ಅಂಚೆನೆ ನಿಖಿಲ್ನ ದಿಲ್ವಾಡ ಮಂದಿರ ಸರಿಯಾಯಿನ ಸ್ಮಾರಕವಾದುಂಡು. ತೀರ್ಥಿಡು ತಪಸ್ಸನ್ನು ಮಲ್ತೊಂದುಲ್ಲೇರು. ಮಿತ್ತಿಡು ರಾಜ್ಯಭಾರದ ಚಿತ್ರ ಉಂಡು. ಸ್ವರ್ಗದ ಮಾಲಿಕಾಯರಿಗೋಸ್ಕರ ನಿಕುಲಿತ ಬಾಬನ ಜೊತೆ ಯೋಗನು ದೀತರು. ಬೊಕ್ಕ ಸ್ವರ್ಗನು ಸಹ ನೆನಪು ಮಲ್ಪರು. ಏರಾಂಡಲ ಸೈತೆರಡ ಸ್ವರ್ಗಗೂ ಪೊಯ್ರು ಪಂದು ಪನ್ಪೇರು. ಅಂಡ ಸ್ವರ್ಗ ಓಲುಂಡು ಪಂದು ಏರೆಗುಲ ಸಹ ತೆರೆದಿಜಿ. ಭಾರತ ಸ್ವರ್ಗವಾದಿತ್ತನೆಂದು ಪನ್ಪೇರು. ಬೊಕ್ಕ ಮಿತ್ತುಂಡು ಒಂದು ಸಹ ಪನ್ಪೇರು. ಸೆಕೆಂಡ್ ಜೀವನ್ಮುಕ್ತಿ ಪಂದು ಗಾಯನ ಮಲ್ಪೇರು. ಆಂಡಲ ಕೂಡ ಜ್ಞಾನಸಾಗರ ಅಂದು ಪನ್ಪೇರು. ಕಾಡುನೆ ಲೇಖನಿಯಾದು ಮಲ್ತೊಲ್ಲೆ, ಸಾಗರನೆ ಶಾಹಿಯಾದು ಮಲ್ತೊಲ್ಲೆ, ಆಕಾಶ ಭೂಮಿನೆ ಕಾಕಜಿಯಾದು ಮಲ್ತೊಲ್ಲೆ. ಆಂಡಲ ಸಹ ಮುಗಿಯುಜಿ ಅಂತಿಮ ಮುಟ್ಟ ನಡತೊಂದುಪ್ಪುನು. ಐನೆರ್ದವರ ಶ್ರಮ ಬೋಡತ್ತೆ. ಇಂದು ಸೆಕೆಂಡ್ದ ವಿಚಾರ ಆದುಂಡು. ಬಾಬನ ಆಸ್ತಿ ಜೀವನ್ಮುಕ್ತಿಯಾದುಂಡು. ಚಕ್ರ ಎಂಚ ತಿರುಗುಂಡು, ಧರ್ಮ ಎಂಚ ಸ್ಥಾಪನೆ ಆಪುಂಡು ಪಂದು ಐತ ಜೊತೆಗೆ ತೆರಿಪದು ಕೊರ್ರೆ ಮಸ್ತ್ ವಿಚಾರ ಉಂಡು. ಆಂಡ ಐತ ಜೊತೆಗೆ ಬಾಬನ ನೆನಪು ಮಲ್ಪಲೆ. ಆಸ್ತಿನ ಸಹ ನೆನಪು ಮಲ್ಪೊಡಾಪುನು. ಎಂಕುಲು ವಿಶ್ವದ ರಾಜ್ಯ ಪದವಿನ ದೆತೊನೊಂದುಲ್ಲ ಪಂದು ನಿಶ್ಚಯಲ ಉಂಡು. ಬೊಕ್ಕ
ನೆನಪುನು ಮಲ್ತೊಂದುಲ್ಲೆ ಆಂಡಲ ದಯಗ್ ಮರೆತು ಬಿಡ್ಪರು ಆಯ್ನೆರ್ದವರ ಏತ್ ನೆನಪುನು ಮಲ್ಪರೋ ಆತು ವಿಕರ್ಮ ವಿನಾಶ ಆಪುನು ಬಂದು ಬಾಬಾ ಪನ್ಪೇರು. ಐಕ್ ಸಮಯ ಬೋಡಾಪುನು ಏಪ ಕರ್ಮಾತೀತ ಸ್ಥಿತಿಕ್ ಮುಟ್ಟೋರೋ ಅಪಗಣಿಕಲು ಮುಲ್ಪೊಪ್ಪೆರೆ ಸಾಧ್ಯಜ್ಜಿ ಜೋಕುಲಿಗೆ ಆಸ್ತಿದ ಬಗ್ಗೆಲ್ಲ ಸಹ ತೆರಿಪವೆರು. ಅಂಡ ಈ ಪಾತೆರ ಮಸ್ತ್ ಸಹಜವಾದುಂಡು. ಬಾಬಾ ಬೊಕ್ಕ ಆಸ್ತಿ ಚಕ್ರದ ರಹಸ್ಯಂ ಸಹ ಬಾಬಾನೇ ತೆರಿಪವೆರು. ಬುದ್ಧಿಡು ಪೂರ್ಣ ರಹಸ್ಯ ಉಪ್ಪುನಗ ಬೇತೆಕಲೆಗಳ ತೆರಿಪದು ಕೊರೊಲಿ ದೇಪಂಡ ಇಡೀ ವೃಕ್ಷ ಬುದ್ಧಿಡು ಬರ್ಪುನು ಬಾಬರ್ದು ಸಹಜವಾದ ಆಸ್ತಿನು ತೆತೊನಡಾಪುನು. ಬಾಬಾ ಈ ನೆನಪುನು ಮಲ್ಪುಜೆರು ಪಂದು ಜೋಕುಲು ಪನ್ಪೆರು. ಅಪಗ ಮಾಯೆ ವಿಕರ್ಮನು ಮಲ್ಪೊಂಡು ಒಂಜಿ ವೇಳೆ ಜೋಕುಲೆ ವಿಕರ್ಮನು ಮಲ್ತೆರಡ ಮಸ್ತ್ ಪುರುಷಾರ್ಥನು ಮಲ್ಪೋಡು ಪಂದು ಬಾಬಾ ಪನ್ಪೇರು. ಮಾಯೆ ದೇಹಾಭಿಮಾನುಡು ಬತ್ತದು ಉಲ್ಟಾ ಕರ್ಮನು ಮಲ್ಪೊಂಡು ಜೋಕುಲೆ ಎನ್ನ ಸ್ವಂತ ಆದು ಏಪಲ ಸಹ ಒವ್ವೆ ವಿಕರ್ಮನು ಮಲ್ಪೊಚ್ಚಿ ಪಂದು ಬಾಬಾ ತೆರಿಪವೆರು. ಎನ್ನ ಜೋಕುಲು ಒರಿ ಶ್ರೀಮತ ಬಾಬಾ ನವಿನಹ ಪಂಡ ಎನ್ನ ಅಪ್ಪ ಒರಿಯಾದುಲ್ಲೇರು ಏರು ಶಿವಬಾಬಾ ಆರು ಬುಂಡ ಬೇತೆಯರ್ಲ ಇಜ್ಜಿ ಪಂದು ನಿಕುಲು ಜೋಕುಲೆ ಪ್ರತಿಜ್ಞೆನು ಮಲ್ತಾರು. ಬೇತೆ ಕನ್ಯೆಗೆ ನಿಶ್ಚಿತಾರ್ಥಾನಗ ಪತಿದನ ಜೊತೆ ಏತೊಂಜಿ ಪ್ರೀತಿ ಇಪ್ಪುನು ಅಂಚೆನೆ ಮುಲ್ಪ ಬೇಹದ್ದದ ಬಾಬರ ಜೊತೆ ಏತೊಂಜಿ ಪ್ರೀತಿ ಇಪ್ಪೊಡು. ನಿಖಲ್ನ ಏತೊಂಜಿ ಗುಪ್ತವಾಯಿನ ಪ್ರೀತಿಯಾದುಂಡು ಅವು ಶಾರೀರಿಕವಾದುಂಡು ಇದು ಆತ್ಮಿಕ ಪ್ರೀತಿಯಾದುಂಡು ಇತ್ತೆ ನಿಖಲಿಗೆ ಅಭ್ಯಾಸವಾದುಂಡು. ಇಂದು ಹೊಸ ವಿಚಾರವಾಯಿನ ಕಾರಣ ನಿಖಲು ಪದೇ ಪದೇ ಮರೆತು ಬಿಡ್ಪಾರು. ನಿಖಲಿನ ಆತ್ಮ ಪಂದು ತೆರೆದು ಬಾಬನ ನೆನಪು ಮಲ್ಪೋಡು ದೇಪಂಡ ನಿಖಲು ಈಶ್ವರ್ಯ ಸೇವಾಧಾರಿಯಾದುಲ್ಲರು ಆತ್ಮಿಕ ಸೇವಾಧಾರಿಯಾದುಲ್ಲರು. ನಿಖಲು ಯುದ್ಧದ ಮೈದಾನಡು ಉಂತುದಾರು ಮುಲ್ಪ ಬಾಬಾ ಮಾಲೀಕ ಉಂತುದೇರು ಅವು ಕೂಡ ನಿಖಲೆಡ ಪ್ರವೇಶ ಮಲ್ಪೆರ ಬಲ್ಲಿ ಅಂಚ ಮಾಯದ ಜೊತೆ ಪೂರ್ಣ ಯುದ್ಧನು ಮಲ್ಪೋಡು ಪಂದು ಬಾಬಾ ಪನ್ಪೇರು. ಬಾಬಾ ಈ ಭೂತ ಬೈದನು ಪಂದು ಬರಪೇರು ಅಂಡ ಬಾಬಾ ಈ ಭೂತನು ಗಿಡಪುಲೆ ಪಂದು ಪನ್ಪೇರು. ಇಂದು ಅಂತಿಮ ಮುಟ್ಟ ಬರೊಂದೆಪ್ಪುನು ನಲ್ಲ ಜೋರಾದ ಬಿರುಗಾಳಿ ಬರ್ಪುನು ಅಜ್ಞಾನುಡ್ಲ ಬರಂದೆ ಉಪ್ಪುನವು ಮುಲ್ಪ ಬರ್ಪುನು ನಮ್ಮ ವಾನಪ್ರಸ್ಥಡುಲ್ಲ ಪಂದು ಸಂಕಲ್ಪಡು ಬರೊಂದಿಜ್ಜಿ ಪಂದು ನಿಕುಲು ಪನ್ಪರು. ಅಂಡ ಜ್ಞಾನೋಡು ಬನ್ನಗ ಕಾಮದ ನಶೆ ಬರ್ಪುಂಡು ಸ್ವಪ್ನೋಡ್ಲ ಬರ್ಪುಂಡು ಇಂದು ದಾದಾದುಂಡು ದೇಪಂಡ ಇಂದು ಅದ್ಭುತವಾಯಿನ ಜ್ಞಾನವಾದುಂಡು. ಕೆಲವರು ಇಂದೆಟ್ಟು ತಬ್ಬಿಬ್ಬಾದು ಬುಡ್ದು ಬಿಡ್ಪೇರು ಬಿರುಗಾಳಿ ಜೋರಾದು ಬರ್ಪುಂಡು ಪಂದಿತ್ತನ ಬಾಬಾ ತೆರಿಪೇರು ಏತು ಶಕ್ತಿಶಾಲಿ ಆಪೇರೋ ಆತೇ ಮಾಯೆ ಸ್ವಯಂ ಎದುರು ಬರ್ಪುಂಡು. ಆಯ್ನೆರ್ದವರ ಮಹಾವೀರಾದು ಸ್ಥಿರವಾದುಪ್ಪೊಡು ಬಾಬನ ನೆನಪುಡುಪ್ಪೊಡು ಕರ್ಮೋಡ್ಲ ಬರ್ರೆಬಲ್ಲಿ ಒಂಜು ವೇಳೆ ಕರ್ಮೋಡು ಬತ್ತಂಡ ವಿಕರ್ಮವಾಪನು ಮಸ್ತ್ ಪುರುಷಾರ್ಥನು ಮಲ್ಪಲೆ ಕೆಟ್ಟ ಅಭ್ಯಾಸನು ದೆತು ಬಿಡ್ಲೆ ಮಾತಾ ವಿಷಯಲು ಅವಿನಾಶಿ ಸರ್ಜನ್ ತೆರಿಪವೆರು. ಈ ಬ್ರಹ್ಮ ಬಾಬಾಗಲ ಸಹ ತೆರಿದುಂಡು ಆಂಡಲ ಮಾಯರ್ದು ಮಸ್ತ್ ಪ್ರಕಾರದ ವಿಘ್ನೋಲು ಬರ್ಪುನು ಆಯ್ನೆರ್ದರ ಮೂಲ ಮಸ್ತ್ ಶುದ್ಧ ಆದುಪ್ಪೊಡು ಸೂರ್ಯವಂಶಿಯಾದುಪ್ಪೊಡು ಬಂದು ಇಷ್ಟ ಮಲ್ಪೇರು. ಅಂಡ ಐಕ್ ಯೋಗ್ಯರ್ಲ ಸಹ ಆವಡು ದೇಪಂಡ ಇಂದು ರಾಜಯೋಗ ಆದುಂಡು ಪ್ರಜಯೋಗತ್ತು ಆಯ್ನೆರ್ದವರ ಪುರುಷಾರ್ಥನು ಮಲ್ಪಲೆ ರಾಜ್ಯ ಪದವಿನ ತೆತ್ತೊಲ್ಲೆ ನಿಕುಲು ಯುಕ್ತಿರ್ದು ಗುಪ್ತ ರೀತಿಡು ಒಡೆಯಾಂಡಲ ಪೋಲಿ ಎಂಕುಲು ಏರೆ ನೆನಪು ಮಲ್ಪೊಡು ಎಂಕಲ್ನ ದುಕ್ಕೊರ್ದು ಎಂಕುಲು ಎಂಚ ದೂರಾಪುನಿ ಪಂದು ನಮಕ್ ತೆರಿಪದು ಕೊರ್ಲೆ ಭಲೆ ಪನ್ಪೇರು. ಭಾರತದ ಪ್ರಾಚೀನ ಯೋಗದಾದುಂಡು ನಿಕುಲು ಎಂಕಲಿಗೆ ರಾಜಯೋಗನು ಕಲ್ಪದು ಕೊರ್ಲೆ ಐನೆರ್ದವರ ಎಂಕುಲು ರಾಜಾಪ ಪಂದು ಕೇನ್ಲೆ ಇಂದೇ ರೀತಿ ಪಾತೆರಂದು ಜ್ಞಾನಗು ಲೆತೊಂದು ಬರಡಾಪುನು ಅಕಲ್ನ ಬುದ್ಧಿ ಸಡಿಲಾಪುನ ರೀತಿ ನಿಕುಲು ಒಂಜೇ ಪಾತೆರಡು ನಿಖಲ್ನ ಬುದ್ಧಿವಂತಿಕೆಯನ್ನು ತೋಜಿಪಾಡಾಪುನು ಆತು ಸರ್ವಸೇಬಲಾದುಲ್ಲರ ಪಂದು ಬಾಬಾ ಕೇನುವೆರು ಮಸ್ತ್ ಸಂಭಾಲನೆ ಮಲ್ಪೊಡಾಪುನು. ಪ್ರಪಂಚ ಈ ಸಮಯಡು ಮಸ್ತ್ ಕೊಳಕಾದುಂಡು ಇಂದೂ ಒಂಜಿ ಕಥೆ ಉಂಡು ದ್ರೌಪದಿನ ಪಿರೋಡು ಕೀಚಕ ಇತ್ತೆ ಆಯ್ನೆರ್ದವರ ಮಸ್ತ್ ಎಚ್ಚರಿಕೆಡು ಉಪ್ಪೋಡು ಪಂದು ಬಾಬಾ ಪನ್ಪೇರು. ರಾಜಯೋಗಿನೇ ಮುಖ್ಯವಾಯಿನ ಪಾತೆರಾದುಂಡು ರಾಜಯೋಗನು ಕಲ್ಪಾಯಿನಿ ಬಾಬಾ ಅಂಡ ಮಗನ ಪುದರ್ನು ಪಾಡ್ದು ಬಿಡ್ತೇರು ಪಂದು ಏರೆಗಳ ಗುತ್ತಿಚ್ಚಿ ಕೃಷ್ಣ ಭಗವಂತಯರ ಸಾಧ್ಯಜ್ಜಿ ಪನ್ಪುನ ಪಾತೆರನು ಸಿದ್ಧ ಮಲ್ಪುಲೆ ಗೀತೆದ ಭಗವಂತ ಶಿವ ಆದುಲ್ಲೇರು ಅರೆರ್ದು ನಮ್ಕು ಸ್ವರ್ಗದ ಆಸ್ತಿ ತಿಕ್ಕುಂಡು ತಿರುಪದಿ ಕೊರಪುಣಂಚಿನ ಯುಕ್ತಿ ಸಹ ಪೋಡಾಪುಂಡು ನಿಖಲ್ನ ಆತ್ಮಿಕ ಸರ್ವಿಸ್ ಆದುಂಡು
ಅಕಲು ಶಾರೀರಿಕವೈನಂಚಿನ ಸಮಾಜ ಸೇವೆಯನ್ನು ಮಲ್ತೊಂದುಲ್ಲೇರು. ಅವು ಶಾರೀರಿಕ ಸಮಾಜವಾದುಂಡು. ಇಂದು ಆತ್ಮೀಯ ಸಮಾಜವಾದುಂಡು. ಆತ್ಮಲಿಗೆ ಇಂಜೆಕ್ಷನ್ ಪಾಡ್ನಾಗ ಪನ್ಪೇರು ಜ್ಞಾನದ ಕಾಡನ್ನು ಸದ್ಗುರು ಕೊರಿಯೇರು. ಜ್ಞಾನದ ಕಾಡಿಗೆನು ಸದ್ಗುರು ಕೊರಿಯೇರು. ಇತ್ತೆ ಆತ್ಮದ ಜ್ಯೋತಿ ತೆಗೆದು పోతుంది. ಏಪ ಮನುಷ್ಯರು ಸೈಪೇರು ಅಪಗ ದೀಪವನ್ನು ಬೆಳಗಿಸವೇರು. ಆತ್ಮ ಅಂಧಕಾರಡು ಪೋಂಡು ಪಂದು ತೆರೆಯುನೇರು. ಅವಶ್ಯವಾದ ಬೇಹದ್ದದ ಅಂಧಕಾರವಾದುಂಡು. ದಯಪಂಡ ಅರ್ಧಕಲ್ಪ ಎಣ್ಣೆನು ಪಾಡ್ದಿಜ್ಜಾನು. ಆಯ್ನೆಡ್ದವರ ಆತ್ಮದ ಜ್ಯೋತಿ ತೆಗೆದು పోతుంది. ಇತ್ತೆ ಜ್ಞಾನದ ಎಣ್ಣೆನು ಪಾಡ್ನೆಡ್ದವರ ಪ್ರಕಾಶತೆ ಅಪುಂಡು. ಇತ್ತೆ ಬಾಬಾ ಜೋಕುಲೆಗೆ ಎನ ನೊರಿಯನೆ ನೆನಪು ಮಲ್ಪುಲೆ ಬಂದು ಪನ್ಪೇರು. ಇಂದೇನು ಕೃಷ್ಣೆ ಪಂಡ್ರೆ ಸಾಧ್ಯಜ್ಜಿ. ಎಂಕುಲ ಆತ್ಮ ಸಹೋದರ ಸಹೋದರಾದುಲ್ಲ ಬಾಬಾರ್ದು ಆಸ್ತಿನು ದೆತೊಂದುಲ್ಲ ಎಡ್ಡ ವಿಷಯ. ನಮ್ಮ ಏತು ಸಮಯ ನೆನಪುಡುಲ್ಲ ಪನ್ಪುನ ಚಾರ್ಟನ್ನು ದಿವೊಂಡು ಅಭ್ಯಾಸ ಮಲ್ತೊಂದು ಬೊಕ್ಕ ಆ ಸ್ಥಿತಿ ಪಕ್ಕ ಆಪುಂಡು. ಈ ಯುಕ್ತಿ ಮಸ್ತ್ ಎಡ್ಡೆಂಡು. ಸರ್ವೀಸ್ಲ ಸಹ ಮಲ್ಪರು ಚಾರ್ಟನ್ಲ ದಿವೊಳ್ಳೆ ಆಯ್ದು ಪಕ್ಕ ಉನ್ನತಿನ ಪಡೆಯೊಂಡ ಸಾಧ್ಯ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾದ ಸಾರ ಒಂಜೆ ಒವ್ವೇ ಭೂತ ಉಲೈಗೆ ಪ್ರವೇಶ ಬಲ್ಲಿ ಈ ರೀತಿ ಸಂಭಾಲನೆಯನ್ನು ಮಲ್ಪೊಡಾಪುಂಡು. ಏಪಲ ಮಾಯದ ಬಿರುಗಾಳಿಡು ತಿಕ್ಕಿದು ಬುರ್ರೆ ಬಲ್ಲಿ ಬೊರ್ಚಾಂದ್ರ ಅಭ್ಯಾಸನು ದೆತ್ತದು ಪಾರಡಾಪುಂಡು. ರಡ್ ನೆನಪುದ ಚಾರ್ಟನ್ನು ದೀವನಡಾಪುಂಡು. ಜೊತೆಗೆ ಆತ್ಮೀಯ ಸೇವಾಧಾರಿಯಾದ ಆತ್ಮೊಳಗೆ ಜ್ಞಾನದ ಇಂಜೆಕ್ಷನ್ ಪಾರಡಾಪುಂಡು. ವರದಾನ ಒವ್ವೇ ಕಾರ್ಯ ಮಲ್ತೊಂದು ಸದಾ ಹೃದಯ ಸಿಂಹಾಸನದ ಮಿತ್ತುಪ್ಪುನಂಚನ ನಿಶ್ಚಿಂತ ಚಕ್ರವರ್ತಿ ಭವ. ಏರು ಸದಾ ಬಾಪ್ತಾದನ ಹೃದಯ ಸಿಂಹಾಸನದ ಮಿತ್ತುಪ್ಪೇರು ಅಕಲು ನಿಶ್ಚಿಂತ ಚಕ್ರವರ್ತಿಯಾದ ಬಿಡ್ಪೇರು. ದಯಪಂಡ ಈ ಸಿಂಹಾಸನದ ವಿಶೇಷತೆನೇ ಆದುಂಡು. ಏರು ಸಿಂಹಾಸನಾರೂಢರಾದುಪ್ಪೇರು ಅಕಲು ಮಾತಾ ಪಾತೆರಡ್ದು ನಿಶ್ಚಿಂತ ಆದುಪ್ಪೇರು. ಎಂಚ ಇತ್ತೆದ ದಿನೊಟು ಸಹ ಕೆಲವೊಂಜಿ ಸ್ಥಾನಗೂ ವಿಶೇಷ ಒವ್ವಾಂಡಲ ಒಂಜಿ ನವೀನತೆ ಉಪ್ಪುಂಡು. ವಿಶೇಷತೆ ತಿಕ್ಕುಂಡು ಪನ್ನಗ ಹೃದಯ ಸಿಂಹಾಸನದ ವಿಶೇಷತೆ ಆದುಂಡು. ಚಿಂತೆ ಬರ್ರೆ ಸಾಧ್ಯನೇ ಇಜ್ಜಿ. ಈ ಹೃದಯ ಸಿಂಹಾಸನಗೂ ವರದಾನ ತೆಗೆದನು. ಇಂದೇ ಕಾದು ಒವ್ವೇ ಕಾರ್ಯ ಮಲ್ತೊಂದು ಸದಾ ಹೃದಯ ಸಿಂಹಾಸನಾದಿ ಅಧಿಕಾರಿಯಾದ ಒಪ್ಪೋಡು. ಸ್ಲೋಗನ್ ನಂಬರ್ ಎದುರುಡು ದೆತೊನಡಾಪನ್ ಪಂಡ ನಂಬರ್ನ ಫಸ್ಟ್ ನಂಬರ್ ದೆತೊನಡಾಪನ್ ಪಂದಿತ್ತಂಡ ಸ್ನೇಹ ಬೊಕ್ಕ ಸಹಯೋಗದ ಜೊತೆ ಶಕ್ತಿ ರೂಪನು ಧಾರಣೆ ಮಲ್ತೊನಡಾಪುಂಡು. ಅಚ್ಚ ಓಂ